Hello and welcome back to my channel. ಮಾತೆರೆಗಳ ನಮಸ್ಕಾರ. ಇನ್ನಿತ ವಿಡಿಯೋಡು ಒಂಜಿ ಅನ್ಎಕ್ಸ್ಪ್ಲೋರ್ಡ್ ಪ್ಲೇಸ್ ಅನ್ನು ಎಕ್ಸ್ಪ್ಲೋರ್ ಮಂತೊಂದುಲ್ಲೆ ಅವು ಮೇ ಬಿ ಏರೆಗ್ಲ ಗೊತ್ತಿಜಿ ಆ ಪ್ಲೇಸ್ ಸ್ವಲ್ಪ ಅಂದು ಅಂಡ ಚಾರ್ ಮಾಡಿದ ಕೈತಲೆ ತಮ್ಮನೆಲ್ಲು ತೂದಿಪ್ಪು ಮಾತಿರ್ಲ ಸೊ ಅಡೆಗೆ ಪೋವೊಂದುಲ್ಲೆ ಪಂಡ ಒಂಜಿ ಮಾತ ಪೋಪ್ನ ಜಾಗಕ್ಕೆ ಪೋಂಡ ಆ್ಯಕ್ಚುಲಿ ಅಲ್ಪ ವೀಕ್ ಡೇಸ್ ಮಸ್ತ್ ಜನ ಇಪ್ಪೇರು ವೀಡಿಯೋ ಮನ್ ಪರ್ಲಾಪುಜಿ ಬೊಕ ತೂದಿನ ಪ್ಲೇಸ್ಡ್ ವೀಡಿಯೋ ಮಂತದಲ್ಲ ಯೂಸ್ಲ ಇಜ್ಜಿ ಸೊ ಎಂದು ಯಾನು ಮ್ಯಾಪ್ ತೂದು ನಾಡ್ದು ಪೋವೊಂದುಲ್ಲೆ ಈ ಜಾಗನು ಸೊ ದಾದ ಪಂಡ ಎಂಕ್ಲ ಕರೆಕ್ಟ್ ಲೊಕೇಶನ್ ಗೊತ್ತಿಜ್ಜಿ ಏನು ಖಾಲಿ ಮ್ಯಾಪ್ ತೂಯಿನಾತೆ ಸೊ ಅಲ್ಪಡ್ದು ಓಡೆಗೆ ಪೋಪುನ ಆ ಪ್ಲೇಸ್ಗೆ ಪೋಯರ ಸಾದಿ ಹೆಂಚ ಉಂಡಂದುಲ ಗೊತ್ತಿಜ್ಜಿ ಸೊ ಎದುರು ಪೋದು ಕೇಂಡಲ್ಲ ಪೋದು ರೀಚ್ ಆಪೆ ಬೊಕ ಎಕ್ಸಾಕ್ಟ್ ಲೊಕೇಶನ್ ನಾನು ಡಿಸ್ಕ್ರಿಪ್ಷನ್ ಮೆನ್ಷನ್ ಮಂತಿಪ್ಪೆ ಸೊ ಇಟ್ ವಿಲ್ ಬಿ ಈಸಿ ಫಾರ್ ಯು ಟು ರೀಚ್ ಎಂಕ್ ರೋಡ್ ಗೊತ್ತಿಪ್ಪನ ಇಡಮುಟ ಮಾತ್ರ ನನೈತೆ ಎರಡನ್ನ ಕೇಂದ್ರ ಎದುರು ಪೋಪೇನು ಆ್ಯಂಡ್ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮನ್ ಪಂದಕ್ಲು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನೇತ್ರಾವತಿ ನದಿ ದ್ವೀಪ ತಿಕ್ಕುನತೆ ನೆಟ್ಟೆನಾ ನದಿ ದ್ವೀಪ ಅಂದ್ ನೆಟ್ಟೆನತೆ ಥ್ಯಾಂಕ್ಸ್ ಸರ್ ಓಕೆ ಸರ್ ಓಕೆ ಥ್ಯಾಂಕ್ ಯು ಮುಲ್ಪರದು ಪೋಡಿಗೆ ತಿರ್ತು ಸಾದಿ ಕರೆಕ್ಟ್ ಗೊತ್ತುಜಿ ಮಂಡಲ ಟ್ರೈ ಮಂತುಗ ವಾವ್ ಸೊ ಎದುರು ಮಿಡಲ್ ತೋಜುನ ದೀಪಕ್ಕೆ ಪೋಲಿ ಸ್ವಲ್ಪ ನೀರಿಡ್ದೆ ನಡ್ತೊಂದು ಪೋಲಿ ಅಡೆ ಮುಟ ಅವು ಎಲ್ಲಿ ದ್ವೀಪ ಎಂಚ ಉಂಟು ಬಂದು ನಾನು ಡ್ರೋನ್ ವೀಡಿಯೋ ಬಗ್ಗೆ ತೋರಿಸ್ಪೇವೆ ನಿಕ್ಲಿಗೆ ಮುಲ್ಪೈತೆ ಸದ್ಯಗಾತ ನೀರಿಜ್ಜಿ ಸೊ ನೇಡಿ ಜಪ್ಪಲಿ ದಾಲ ಪ್ರಾಬ್ಲಮ್ ಇಜ್ಜಿ ಬಲ್ಲ ಬರ್ಪನೇಟ ಬತ್ತಿಬೇಕಾಗುತ್ತಿಜ್ಜಿ ಹತ್ತ ನಿಮ್ಮ ಕಾಲ ಮಗ ನನ್ನ ಮರಿಯಲ್ಲ ಮತ್ತೆ ಬತ್ತೇಲಿ ಏ ಬನ್ನಿ ಗೌಡ್ರೆ ಗೌಡ್ರಿ ಇದೇನು ಇದೇನು ಇನ್ನು ಯಾರು ಒಂದು ಈ ರೆಕಾರ್ಡ್ ಮಾಡ್ತೀನಿ ಮಾರ್ರೆ ಛಾ ಇಂಕ್ಲಿನ ಪಂಚ ಒಳ್ಳೆ ಅಂಚು ಹೊರಲು ಸುವಾರ ನೆಟ್ ಕ್ಯಾಮ್ರಾ ಡೇಟೆ ತೋಚು ನಂದು ಒಂಚೂರು ನಡುಟ್ ಮಾತ್ರ ಮಿತ್ತೊಂಜಿ ಡ್ಯಾಮ್ ಉಂಡಿಗೆ ಅವಲ ಶೋಕೊಂಡೊಂದು ಪಂಡೇರು ಆಂಡೈತೆ ಒಯ್ಟ್ಲ ಚಾರ್ಜ್ ಇಜ್ಜಿ ಸೊ ಹೋದು ವೇಸ್ಟ್ ಅಲ್ಪ ಮತ್ತೆ ಡ್ರೋನ್ ವೀಡಿಯೋ ಪ್ಲೇಸ್ ತೋರಿಸ್ಪೇವೆ ಎಂಚ ಉಂಟು ಒಂದು
ಈ ಪ್ಲೇಸ್ ನಿಜವಾಗ್ಲೂ ಮಸ್ತ್ ಶೋಕ್ ಇತ್ತಂದು ಆ್ಯಕ್ಚುಲಿ ಅವರು ಒಂದು ಲೋಕಲ್ದಲ್ಲಿ 3 ಇತ್ತೇರು 6 ಬರ್ತದೆ ಪಾತಿರಿರು ಅಂತೆ ಮಸ್ತ್ ಬರ್ತದೆ ಪಾತಿರಿರು ಸ್ವಲ್ಪ ಫೋಟೋಶೂಟ್ ಮನ್ಪೊಲಿ ಇದೆಲ್ಲ ಪ್ರಾಬ್ಲಮ್ ಇಜ್ಜು ಇದು ಯಾನಿಪ್ಪ ಉಂತೊಂದಿಪ್ಪನ ಮಾತ್ರ ಪ್ರೈವೇಟ್ ಪ್ರಾಪರ್ಟಿ ಬೊಕ ಅಂದು ಪೂರ ಅಂಚಿದ ಈ ನೇತ್ರಾವತಿ ದ್ವೀಪ ಪೂರ ಗೌರ್ಮೆಂಟ್ ತಾನೆ ಪ್ರಾಪರ್ಟಿ ಸೊ ಅಲ್ಪ ಫೋಟೋಶೂಟ್ ಮನ್ಪೊಲಿ ಡ್ರೋನ್ ಶಾಟ್ ಪೂರ ದೆಪ್ಪೊಲಿ ಇದೆಲ್ಲ ಪ್ರಾಬ್ಲಮ್ ಇಜ್ಜಿ ಬೊಕ ಲೋಕಲ್ ದಕ್ಕಲು ಭಾರಿ ಎಡ್ಡೆ ಉಳ್ಳೇರು ಸೊ ಯು ಕ್ಯಾನ್ ಕಮ್ ಟು ಟೇಕ್ ಫೋಟೋಶೂಟ್ ಹಿಯರ್ ಸೊ ಏನಿತ್ತೆ ಮಧ್ಯಾಹ್ನ ಟೈಮ್ ಬತ್ನತ ಸೊ ದೊಂಬುಗೆ ಪೂರ ಬ್ಲೀಚ್ ಹಾಕೊಂಡು ಅಂತೆ ಒಂಜ ಮಾರ್ನಿಂಗ್ ಇಜ್ಜಿನ ಬಯ್ಯದ ಟೈಮ್ ಉಡು ಬಯ್ಯ ಪಂಡ ಒಂಜಿ 4:30 ಟೈಮ್ ಉಡು ಪೂರ ಬತ್ತುಂಡ ಪ್ಲೇಸ್ ನನಲ ಮಸ್ತ್ ಶೋಕ್ ತೋಜುಂಡು ಅದೊಂದು ನಾಗಬನ ಉಂಡು ಯು ಕ್ಯಾನ್ ಸಿ ಇಟ್ ಕ್ಲಿಯರ್ಲಿ ಹಿಯರ್ ನಾಗಬನ ತೊಲೆನೂರು ಓ ಶಿಟ್ ನಾನು ರೋಡ್ ಮಿಸ್ ಆಂಡು ಅಂಚಿಡ್ದು ಒಯ್ದೋಡು ಸೊ ಇತ್ತೆ ಏನು ಪಿದಾಡಿಯ ಮುಲ್ಪಡ್ದು ನೆಕ್ಸ್ಟ್ ಕೊಡೊಂಜಿ ಜಾಗ ಒಂಜಿ ತಜ್ಪಾವೆ ಲಾಸ್ಟ್ ಟೈಮ್ ಒಂಜಿ 3 ವರ್ಷ ಉಂಡು ಬೊಲ್ಲ ಬತ್ತದು ಇಡೀ ಇಲ್ಲು ಪೂರ ಮುರ್ಕುತಿತ್ತಂಡು ಮುಲ್ಪ ಸೊ ಆ ಜಾಗ ಇತ್ತೆ ಎಂಚ ಉಂಡು ತೋಜ್ಪಾವೆ ಸೊ ಎಂದುವೇ ಜಾಗ ಲಾಸ್ಟ್ ಟೈಮ್ ಮುರ್ಕುದಿನ ಫುಲ್ಲು ಬೊಲ್ಲಡು ಸೊ ಅಪ್ಪಾಗ ಈ ಬ್ರಿಡ್ಜ್ ಹೊಸತಾದ ಕನ್ಸ್ಟ್ರಕ್ಷನ್ ಆವೊಂದಿತ್ತು ನಂದಾತೆ ಕಂಪ್ಲೀಟ್ ಆದಿತ್ತಂಡು ಅಲ್ಪಡ್ದು ಈ ನೀರುಡು ಬತ್ನ ಬೊಲ್ಲಡು ಮರ ಒಂದು ಪೂರ ಈ ನೆಟೆ ತಿಕ್ಕೊಂದಿತ್ತು ಮುಲ್ಪ ಈ ಬ್ರಿಡ್ಜ್ ಮುಲ್ಪ ತೋಲಿ ಪೊಯ್ಯ ಪೂರ ಒಂದು ಲೆಫ್ಟ್ ಸೈಡ್ ಮುಲ್ಪ ಲೆಫ್ಟ್ ಸೈಡ್ ಫುಲ್ಲು ಮುರ್ಕುದಿತ್ತುಂಡು ಮೂಲು 2-3 ಟ್ಯಾರಿಸ್ ಇಲ್ಲು ಪೂರ ಇತ್ತುಂಡು ಅವು ಇಡೀ ಮುರ್ಕುದಿ ಅಪ್ಪಾಗ ಈ ಪ್ಲೇಸ್ ಒಂಥರ ಬೀಚ್ ಲೆಗ ಆದಿತ್ತುಂಡು ಮಾತೇರ್ಲ ಬರೋಂದಿತ್ತೇರು ತುಯ್ಯರ ಫಿನಿಶ್ ಆದ ಚಂದ ಒಂದೇ ಡೆಮಾಲಿಷನ್ ಅವೇ ಇತ್ತೆಂಚಿನ ಇದು ಶೋಕ್ ತೋಜುಂದಿ ತೂನಾಗ ತುಲೆ ಫುಲ್ ಫುಲ್ ನೀರಿತ್ತು ನಮಗೆ ಅಡ್ಡೆ ಮುಟ್ಟಲ್ಲ ಅಂದೆ ಹಾಂ ಅವೇ ಅಡ್ಡೆ ಮುಟ್ಟ ಆತಂడి ಅವೇ ಅವೇ ಅಪ್ಪಾಗ ಇತ್ತು ನಿಂಚೆ ಬರ್ಸಲ್ಲ ಇಂದು ಪೂರ ಯಾರು ಅಲ್ಪ ರೋಡ್ ಸೈಡ್ ಅವ ನಿಂತು ಇದನ್ನು ತೂನಾಗ ಬಂದ್ವೇರೆ ಇರಲ್ಲ ಇತ್ತು ಶೋಕುಂಡು ಮಾರೆ ಪ್ಲೇಸ್ ಓ ಇಲ್ಲಿ ಪೂರ ಇಡೀ ಪೋದಿತ್ತು ಹಾಂ ಬೀಚೆ ಅವು ಇನ್ಸಿಡೆಂಟ್ ಆದ 3 ವರ್ಷ ಕರೆಂಟೆಲ್ಲ ಜನಕ್ಲು ಇತ್ತೆಲ್ಲ ಬರೋದಿಲ್ಲ ಆ ಪ್ಲೇಸಿನ ತುಯ್ಯರ ಸೊ ನಿಕ್ಲಿ ನೆಟ್ಟೆ ಗೊತ್ತಾದಿಪ್ಪ ಆ ನಮ್ಮನೆ ಎಫೆಕ್ಟ್ ಆದಿಪ್ಪುಂಡು ಆ ಪ್ಲೇಸ್ ಆ ವರ್ಷ ಮೂಲೊಂದತ್ತು ಬಾಕಿದ ಕಡೆ ಇಟ್ಲ ಮಸ್ತ್ ಎಫೆಕ್ಟ್ ಆದಿತ್ತಂಡು ಮಸ್ತ್ ಕಡೆ ಇಟ್ಟು ಬ್ರಿಡ್ಜ್ ಪೂರ ಬ್ಲಾಕ್ ಆದಿತ್ತಂಡು ಬೊಲ್ಲ ಬತ್ತದು ಮುರ್ಕದಿತ್ತಂಡು ಮಸ್ತ್ ಕಡೆ ಇಟ್ಟು ಸೊ ಪ್ಲೇಸ್ ಅವು ಮಸ್ತ್ ಶೋಕ್ ಉಂಡು ಯಾರನ್ನ ತುಯ್ಯರ ಬರ್ಪ ಮಕ್ಳು ಬರೋಲಿ ಬೊಕ್ಕ ಯಾನಿತ್ತೆ ಲಾಗ್ ಮಂತಿನ ಪ್ಲೇಸ್ಲ ಅತಿ ಮಸ್ತ್ ಶೋಕ್ ಉಂಡು ಸೊ ರೋಡ್ ಪೋಯರ್ ಆವೊಂದು ನಕ್ಲು ಪಂಡ ಗಾಡಿ ಜನಕ್ಲು ಆ ದ್ವೀಪನ್ನು ಕ್ರಾಸ್ ಮಾಡ್ತದೆ ಅಂಚಿಗೆ ಪೋಪೇರು ಯಾನ್ ಇಪ್ಪನಾಗನೆ ಕೆಲವು ಜನ ಪೋತೇರಿ ಬಟ್ ನಾಲ್ಕು ವೀಡಿಯೋ ಮಾಡ್ತಿದ್ದೆ ಅಂದು ಸೊ ಅಲ್ಪಡ್ದು ಕ್ರಾಸ್ ಅದು ಎದುರು ಬತ್ತಂಡ ಡೈರೆಕ್ಟ್ ರೋಡಿಗೆ ಬರ್ಪುಂಡು ಅಲ್ಪಡ್ದು ಸೊ ಅಲ್ಪಡ್ದು ಡೈರೆಕ್ಟ್ ಅದು ಬರ್ಪುಂಡು ಇನ್ನಿತ ವ್ಲಾಗ್ಡು ಈತೆ ಗೈಸ್ ಈ ವಿಡಿಯೋ ಇಷ್ಟ ಆದಿತ್ತಿನಿಂದ ನೀವು ಇಷ್ಟ ಆದಿತ್ತಿನ ಪ್ಲೀಸ್ ಶೇರ್ ಮನ್ಪ್ಲೆ ಲೈಕ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಆ್ಯಂಡ್ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್ ದಿಸ್ ವಿಡಿಯೋ ಬೈ ಆ್ಯಂಡ್ ಸ್ಟೇ ಸೇಫ್